ಪದ್ಮಣ್ಣ, ಸ್ಮಶಾನಗ್ ಪೊಣ್ಣು ಪೊಂಜೋಲು ಬರ್ರೆ ಬಲ್ಲಿ ಪನ್ಪಿನ ಚಿತ್ರಣ ಉಂಡು. ಆ ಒಂದು ದಾಯಗ್ ಬೋಡದು? ಪೊಂಜೋಲು ಸೈತನ ಒಲ್ಗೊಂಡೋಗ್ತಾರೆ ಮಶಾನಗೆತ್ತ. ಅಪ್ಪ ಪೊಂಜೋಲೆಗ್ ಬರಿಯರೆ ಬಲ್ಲಿ, ಅವು ನಮ್ಮ ಅಕ್ಲೇನ್ ಪೋಡಿಪ ದೀತ. ಇತ್ತೆ ಏತೆ ಮೂಲು ಮರಣ ಇತ್ತೆ ಕೊಂಕಣಿಯರ್ ನಮ್ಮ ಮರಣ ಹೈಯೆಸ್ಟ್ ಪೊಂಜೋಲು ಇಡೆ ಬರ್ಪೇರು ಇಡೆಗೆ. ಅದೇ ಸ್ಮಶಾನಗೆ. ಹೈಯೆಸ್ಟ್ ವೈನ್ ಗೇಟ್ದಾರ್ನ ಮಾಮಿ ತೀರ್ಬೇರು, ಬಂಟ್ವಾಲ್ ಅವು ಮಣಿಪಾಲ್ ಅವು ಇಡೆ ಬತ್ತಿನ ಮರಣ ಪೂರ. ಓ ಮುರಾಣಿ ಇಂಚೆ ಒಂಜಿ ಕೊಂಕಣಿ ಬ್ಯಾಂಗ್ಳೂರು ಅಟ್ಯಾಕ್ ಆದ್ ಬತ್ತುಂಡು. ಮುರಾಣಿ ಆ ಮಡಿಕೇರಿದಾಗಲ ಪೂರ ಪೊಂಜೋಲೆ ಸಟ್ ಇಡೀ ಬತ್ತು 35 ಜನ ಬೈದಾರೆ. ಬರಿಯರೆ ಬಲ್ಲಿ ಬಂದಾಲಜ್ಜಿ, ಬಯಾಲಜ್ಜಿ ಪೊಂಜೋಲೆನ ಲಾಸ್ಟ್ ಮೂಮೆಂಟ್ ಈ ಮಶಾನಗೆ ಕಣಪಿನತ್ತೆ. ಅವು ಕೆಲವು ನಮ್ಮ ಈ ಹಿರಿಯಾಕುಲು ಪೊಂಜೋಲೇನು ಪೋಡಿಪಾದೀತ ಪೋಯರ ಬಲ್ಲಿ ಬಂದು ಬಲ್ಲಿ ಪನ್ಪಿನ ದಾಲಶ್. ಒಂಜಿ ದಿನ ಆಣ ನರಮಾಣದ ಪುಟ್ಟಿನೇ ರುದ್ರ ಭೂಮಿಗೆ ಸಂದೋಡೆ. ಪದ್ಮಣ್ಣ, ಕರಿನ 22 ವರ್ಷದ ಇರು ಈ ಸ್ಮಶಾನ ಬೇಲೆ ಮಲ್ತೊಂದುಲ್ಲಾರ ಬಂದು ಪಂಡಾರ್. 22 ವರ್ಷ ಏತು ಪುನಃ ಬತ್ತದು ಪರಿ, ಏತು ಶವ ಸಂಸ್ಕಾರ ಮಲ್ತದು ಪರಿ? 4000 ಮುಟ್ಟ ಮುಟ್ಟ. 4000? ಅದು ಇತ್ತ ಅಂತ ಬುಡುಪಿ ದುಮ್ಮೆ ಸುರು ಸುರು ತಿಂಗಳು ಒಂಜಿ ನಾಲೈನ್ ಮರನ ಬುಡುವಂತೆ. ಇತ್ತೆ ಈ ತಿಂಗಳು ಒಂಜಿ ಪದ್ನೆನ್ಮ ಮರನ ಮಲ್ತೇನೆ. ಒಂಜಿ ಮರನ ಒಮ್ಮರ ರಾತ್ರಿ ಬಿಕ್ರಾಟದ ರಾತ್ರಿ ಏನಾದ ಪೂಜೆ ಬನ್ನು ಗುಡ್ಡೆ ತಂದು ಬರೀ ಆ ಪೂಜೆ. ಪಂಡ ಅಮುಲ್ಪ ಇರೆಗ್ ಇತ್ತೆ ನತ್ತಲಿಗೆ ಪೊತ್ತಾರ ಬಲ್ಲಿ ಅಂಚದಾಲ ಉಂಡೆ ಸ್ಮಶಾನಡ್ ಅಂಚಿನ ರೂಲ್ಸ್ ಉಂಡೆ? 7 ಗಂಟೆ ಮಶಾನ ಬಂದ್ ಮಲ್ತಾರೆ. ಬೈಯಾಗ? ಎನ್ಮ ಗಂಟೆ ಹಿಡ್ದಕ್ಕ ಮಶಾನ ಯಾನು ಬಲ್ಲಿ. ಹ್ಮ್ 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 ರೂಲ್ಸ್ ಉಂಟು. ಎನ್ನ ವಾಟರ್ ಕಾಪಿ ಲಂಚ್ ಉಂಟು. ಹ್ಮ್ ಹ್ಮ್ ಕಾಂಡ ಹೆಣ್ಮಗು ರಾತ್ರಿ ಎಣ್ಮ ಗಂಟೆ ಮುಟ್ಟ ಮಾತ್ರ. ಮತ್ತು ಹೆಣ್ಮಗು ಕೆಲವು ಏನು 7 ಗಂಟೆ ಬಂದು 7 ಗಂಟೆ ಕಣ ಪೂಜೆ. ಹ್ಮ್ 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 ಅದೇ ಮುರಾನ ಐತಾರದಾನಿ ಮರನ ಒಂಜಿ ಗಂಟೆ ಬಂದರೆ ಬೈಯಾಡ ಆಜಿ ಗಂಟೆ ಬಂದು ಅವು ಬ್ಯಾಂಗ್ಳೂರ್ದು ಬಂದಾಗ ಬ್ಲಾಕ್ ಪಂಡರು. ಅಂಚೆ ಕೆಲವು ಏನು ಅಲ್ಪೇರು ಎಂಕ್ಲೆ ಆಯ್ ಬರಿಯರು ಎಂಬೆ ಬಲ್ಲ ಐಕೆ ಆನ ದುಂಬೆ ಉಂಟಿನಿ ಏಳು ಏಳರ್ದೊಳ ಬರ್ಪಂಡು ಮಾತ್ರ ಉಂಟು. ಬೊಕ್ಕ ಎಂಕ್ಲೆಗ್ ಜನ ಬರಿಯರು ಉಂಡು ಬಂಡ ಏನಾದ್ರು ಆಪುಜಿ ಅಂದದ್ದು ಗುಡ್ಡೆ. ಹ್ಮ್ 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 ಅಂಚ ಅವೆ 7 ಗಂಟೆಗೆ ಹ್ಮ್ ಹ್ಮ್ ಅಣ್ಣ ಒಂಜಿ ಏಳು ಬಣ್ಣನ ಏಳಾರೆ ಗಂಟೆಲಿ ಕಾಣುತ್ತೆ. ಅದೇ ಅಂದ ಅಂದ ಅಂದ. ಬೊಕ್ಕ ಮೂಲಕಂದ ನೀರು ಕೊರಿಯರ ಕ್ರಮ ಉಂಟು. ಹ್ಮ್ ಹ್ಮ್ ಒಂಜಿ ಅರ್ಧ ಗಂಟೆ ಮೂಲ ಕ್ರಮ ಉಂಟು. ಅವು ಪೊತ್ತುದು ಮಾತ ಆನಾಗ ಕೆಲವು ಪೊತ್ತುಂಡು, ಕೆಲವು ಲಿವರ್ ಪೊಂಡ ಕಿಡ್ನಿ ಪೊಂಡ ಪೊತ್ತುಷಿ. ಹ್ಮ್ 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 ಅವು ಮೇಟ್ ನೀರು ಇತ್ತಂಡ ಅವು ನಮ್ಮ ನುರ್ಗೆದ ಕಣಕ್ಕೆ ನೀರು ಜತ್ತಿಲಾಗ ಜಪ್ಪು. ಮುರಾಣಿ ಈ ತಿಂಗಳು ಒಂಜಿ ಪಯಣೋಡು ಸೈತೀನಿ ಶಿವಶಂಕರ್ ಬಂದು ಆನಿ ರಡ್ಡು ಮರನ ಊರ್ದಾನೆ ಇತ್ತಾನೆ. ಒಂಜಿ ಅವು ನಾಲ್ವರೆ ತೂಕೊರ್ತೆ ಎನ್ಮ ಒರ್ಮ ಗಂಟೆ ಮುಟ್ಟಲ್ಲ ಗುದ್ದು ಗುದ್ದು ಗುದ್ದುದೇ ಪೊತ್ತದೆ. ಬೊಕ್ಕ ಮನದ ಒರಿದಿನಿ ಒಂಜಿತ್ ಮಲ್ಲ ಪೀಸ್ ಬೊಕ್ಕ ಮನದಾನಿ ನೀನು ಕನಕ ಬಾದು ಪೊತ್ತಾದ ಅಂಡ ಐಂದಾಲ ನುಮ್ಮಲ್ ಖುಷಿ ದಯ ಬಣ್ಣಾಗ ಒಂಜಿ ಮರನೋಗಿ ಆನ ಅನ್ಯಾಯ ಮಲ್ದೆ ಎನ್ನ ಮರನೋಗಿ ದೇವರು ಬೊಕ್ಕೋರಿ ಅನ್ಯಾಯ ಮಲ್ಪೋದು. ಐಕ್ ಬಾರಿ ಮಲ್ಲ ಪಾತೆರು. ಐಕ್ ವಾ ಮರನೇ ಆಡು ಮನದಾನೆ ಮನ ಕನಕ ಬಾರ್ದು ಬೋನ ಐಟ್ ಪೊತ್ತು ಜಿನ್ನಾಡು ಯಾನ್ ದುಂಬು ಪುಲ್ಯಕೊಲು ಬತ್ತು ದುಂಬು ಟಾರ್ಚ್ ಬಾರ್ದು ಐನ್ ತೂಪಿನಿ ಪೊತ್ತುದು ಇಜ್ಜ. ಕೆಲವು ಪೊತ್ತುಂಡು, ಕೆಲವು ಕನ ಕಡೆಗೆ ಒರಿ ಉಂಟು ತೆಕ್ಕುಂಡು.